ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಮುಳ್ಪನಿಗ್ಲಿ ತೂವೊಂದಿಪ್ಪಿನ ಒಂದು ಚೆರ್ರಿ ದೈಗೆ ಒಂದು ಕಾಟು ಚೆರ್ರಿ ಬಟ್ ಸ್ವೀಟ್ ಅದಿಪ್ಪುಜಿ ನಮ್ಮ ಎಡ್ಡೆ ಚೆರ್ರಿ ಇಲ್ಲ ಸ್ವೀಟ್ ಅದಿಪ್ಪುಜಿ ಇನ್ನು ಸಕ್ಕರೆ ಪಾಕಡೆ ಹೊಡೆದಕ್ಕೆ ಸ್ವೀಟ್ ಹಾಕೊಂಡು ನೆಡು ಕಾಯಿ ಆತುಂಡು ಒಂಥರ ಪುಳಿ ಪುಳಿ ಉಂಡು నేను ಸಕ್ಕರೆ ಪಾಡ್ದಿಂದ ಸ್ವೀಟ್ ಹಾಕೊಂಡು ಉಪ್ಪಾಡು ಪಾಡ್ಬೇರಿಗೆ ನನಗೆ ಗೊತ್ತು ಜಂಚ ಉಪ್ಪಾಡು ಪಾಡ್ಬೇರು ಬಂದಿದ್ದು నేను తిందే అంట్లో ಒಂಥರ ಟೇಸ್ಟ್ ಇచ్చింది ಅಪ್ಪ ನಡ್ತಾನ ನಡೆದು ಸುಮಾರು ಸಮಯ ಮಲ್ಲ ಆಯ್ತಾನೆ ಇತ್ತೆ ಕಾಯ ಒಂದುಂಡು ಬಟ್ ತಿನ್ನೀರ ಒಂದು ಇಚ್చింది నేను ಅಂಚೆ ಆತುಂಟು ಮನೆಯಲ್ಲಿ 2-3 ಜನ ಜಾಸ್ತಿ ಬರ್ಸಿರ್ತಾರ ಈಗ ಬೋರ್ಡು ಓವರ್ಫ್ಲೋ ಒಂದುಂಡು ನೀರು ಅಂಡ ನೀರು ಮಿತ್ತಿಡ್ದು ಅಡಿ ಹಿಡ್ದು ಮಿತ್ತು ಬರೋದುಂಡು ಮಸ್ತ್ ನೀರು ಅಂತ ಹೇಳ್ತಾರೆ ಏನು ಫುಲ್ಲು ತೋಡು ಕನೆಕ್ಟ್ ಮಾಡ್ತುಂಡು ನೀರು ಪೋನುಂಡು ಮಸ್ತ್ ನೀರು ಮಾತ್ರ ನೀರು ಒಂದು ಮಾತ್ರ ನೀರು ಬರೋಂದಿಪ್ಪು ನಾವು ಬೋರ್ ಹಿಡಿದು ಓವರ್ಫ್ಲೋ ಆಗಿ ಮುಲ್ಪದಾಲ ಪಾತ್ರೆನೆಲ್ಲಕ್ಕೆ ಏನು ಜಿ ಅಂಚರ್ದಾರ ಬಾಯಿದಲ್ಪ ಮೊಬೈಲ್ ಪತ್ತೊಂದು ಪಾತ್ರೆಲ್ಲ ಒಂದು ತೋಡು ಒಂದು ಮಸ್ತ್ ನೀರು ಬರ್ಪುಂಡು ಮಲ್ಲ ಮೀನು ಬರ್ಪುಂಡು ಬಟ್ ಎಂಕವಲ್ಲ ಮೀನು ತೂರ ತಿಕ್ಕೊಂದಿಜ್ಜಿ ಒಂದು ಮಾತು ಎಂಕಲಿನ ತೋಟ ಅಲ್ಲೊಂದು ಮಲ್ಲ ಮರ ತೋಜುಂಡತ ಆ ಮರ ತರಿಟ್ಟೊಂದು ನಾಗಬನ ಉಂಡು ಒಕ್ಕ ಒಂದು ಮಾತ ಎಂಕಲ ತೋಟ ಒಂದುಲ ತೋಡು ಅಲ್ಲೇ ಅಂಚಿದ ಬರ್ಪುನ ಕಂಟಿನ್ಯೂ ಅದು ಮುಲ್ಪ ಗುಂಡಿಡೆಲ್ಲಿ ಪುನಾಗ ಮೀಯೊಂದಿತ್ತ ಬಟ್ ಇತ್ತೆ ಮೀಪುನ ಅಂಚಿನ ಸ್ಥಿತಿ ಇಜ್ಜಿ ನಮಗೆ ದುಂಬೆಲ್ಲಿ ಪುನಾಗ ಮಸ್ತ್ ಖುಷಿ ಆಗ್ತದೆ ನೀರು ಬಂದಾಗ ಇತ್ತೆ ಬೋರ್ ಹಾಕೊಂಡು ನೀರು ಜಪ್ಪೆರೆ ಹಸಿನ ಹಾಕೊಂಡು ಅಲ್ಲಿ ಕ್ಲೀನ್ ಆದ ಪೋತಿಚ್ಚಿ ಮಸ್ತ್ ಮಲ್ಲ ಬರ್ಸ ಬರಣ್ಣ ಕಾರಣ ಅಲ್ವ ಕಜೋ ಮಾತ ಒಂದುದುಂಡು ನನ್ನ ಮಲ್ಲ ಬರ್ಸ ಬತ್ತಿ ಬಿಕ್ಕ ನೀರು ಬತ್ತಿ ಬಿಕ್ಕ ಮಾತ ಪೋಪುಂಡು ಕ್ಲೀನ್ ಹಾಕೊಂಡು ಮುಲೆ ಮಾತ ಆಯ್ ವ್ಲಾಗ್ ಮಲ್ಪೋಡು ಮಲ್ತೊಂದುಲ್ಲೆ ಬಂಡ ಕಾರಣ ಮುರಣಿ ಇಲ್ಲ ದುಃಖ ಮುರಣಿ ಕುಲ್ಲನೆ ಕೊರೋನಾ ಬತ್ತಿರ್ತಾರ ಫುಲ್ಲು ರಜೆ ಆಯ್ತ ಅಂಚ ಇಲ್ಲ ಕುಲ್ಲು ಇಲ್ಲ ಕುಲ್ಲುದು ಬೋರ ಅಂಡು 5 ಬುಕ್ಕ ದಾಂಡ್ಲ ಬೇಲೆ ಮಲ್ಪಗ ಒಂದು ಯೋಚನೆ ನಡೆದಿತ್ತೆ ಬುಕ್ಕ ಏನ ಫ್ರೆಂಡ್ಸ್ ಡಾಕ್ಲರ್ ಒಳಕ್ಕೆ ಅದೆಲ್ಲ ಬೇಲೆ ಉಂಡ ಈಗ ಇಲ್ಲ ಕುಲ್ಲು ಬೋರ ಅಂಡು ಅಂಚ ಪಂಡೀರು ಅದೆಲ್ಲ ನಾವು ಉಂಡು ಬೇಲೆ ಉಂಡು ಒಂದು ಸ್ವಲ್ಪ ಫುಲ್ ಆಂಡ್ ಬಂಡೇರು ಜನ ಸೇರಿಯರು ಅಂಚ ನನ್ನ ಬುಡ್ಚಿ ಬಂದು ಬಂಡೇರು 5 ಬುಕ್ಕ ನನ್ನ ಫ್ರೆಂಡ್ ಅವರಿಗೆ ಅಮೆಝಾನ್ ಡೆಲಿವರಿ ಬಾಯ್ದು ಬೇಲೆ ಉಂಡು ಬಂಡೆ ಪೋಯೆ ಅವರು ಒಂಜು ದಿನ ಇಂಚ ಟ್ರೈನಿಂಗ್ ಬಂಡೀರು ಅಂಚೆ ಪೋನಾಗ ಅದ ಅಂಡು ಉಪ್ಪಿನ ಅಂಗಡಿ ಮಾತ ಪೋಯ ನನ್ನ ಫ್ರೆಂಡ್ ಒಟ್ಟಿಗೂ ಅಲ್ಪ ಸುಲಭ ಉಂಡು ಬೇರೆ ಸುಲಭ ಉಂಡು ಒಂದು ರೆಜ್ಜಿ ಬಟ್ ಇಲ್ಲಡ್ ಬತ್ತಿಗೆ ಏನಾಗ ಬೈಕ್ ಆವಡು ಬಂಡೆ ಡೆಲಿವರಿ ಬಾಯ್ ಬೈಕ್ ಆವಡು ಬಾಂಡೇರಿ ಈತ ಕೊರೋನಾ ಟೈಮ್ ಆತ ಪೋಪುನ ಬೊರ್ಚಿ ಅಂದಾಗ್ಲು ಬನ್ನ ಸತ್ಯ ನನಗೆ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು ಪೋಡು ಬಂಡದು ಬಟ್ ಬೊರ್ಚಿ ಬಂಡೇರು ಆಯ್ಜಿ ಸೊ ವಾಟ್ ಟು ಡು ನೋ ಆಪ್ಷನ್ ಕಾಸು ಜಂಡ ಬೈಕ್ ಪರದೆ ಕಾಸು ಇಚ್ಚಿ ಅಷ್ಟಲ್ಲ ಬುಕ್ಕ ಬೇಜಾರಂಡು ತೊಂದರೆ ಆಗೋದಿಲ್ಲ ಒಳ್ಳೆಯದಕ್ಕೆ ಬಂದು ಎಂತು ದೊಡ್ಡ ಮನೆಯಲ್ಲೆಡೆ ಬಾರಿ ದೊಡ್ಡ ಮನೆಯಲ್ಲೆಡೆ ಹೋದು 5 ಮಲ್ಲ ದೊಡ್ಡ ಮನೆ ಹೋದು ಚಿಕ್ಕ ಮನೆ ಹೋದು ಪೆರ ಪಿಲ್ಲಗೆ ಇನಿ ಕೋಡಿ ಇಲ್ಲಾಗ ಬತ್ತೆ ಅಂಚ 5 ಪಂಡೇರಿ ಬಾವೆ ಪಂಡೆ ಇಲ್ಲಲೇ ಪುನಃ ಎಲ್ಲ ವೀಡಿಯೋ ಮಲ್ತು ಬಿಡ್ಲೆ ಎಂಕಲ್ಲ ಇಲ್ಲ ಬ್ಯಾಂಗ್ಳೂರ್ ಪುನಃ ಮಾಮಾಗ ಮಾತ ಬೋರ್ ಹಾಕೊಂಡು ಅಂಚ ಆಗ್ಲಿಲ್ಲ ತೂರ ಟೈಮ್ ಪಾಸ್ ಹಾಕೊಂಡು ಎಲ್ಲ ವೀಡಿಯೋ ಮಲ್ತು ಬಿಡ್ಲ ಯೂಟ್ಯೂಬ್ ಬಿಡ್ಲ ಅಂದು ಸೊ ಅಂದದ್ದು ಎಂತು ದಾಲ ಬೇಲೆ ಹೆಜ್ಜಿಲ್ಲ ಒಕ್ಕಡೆ ಇಂಚಾಂಡ್ಲ ಬಗ್ಗೆ ಟೈಮ್ ಪಾಸ್ ಎಂಕ್ಲೆ ಟೈಮ್ ಪಾಸ್ ಹಾಕೊಂಡು ಬಂದಿದ್ದು ಲಾಗ್ ಮನ್ಪರ ಶುರು ಮಂತಿನ ಅಂಚ ಈ ತಿಕ್ಕಿನೇನೆ ಪೋಪಿನೇನು ಮಾತ ವೀಡಿಯೋ ಮಲ್ತು ಬಿಡೋದು ಲಾಗ್ ಬಂದಿದ್ದು ನನಗೆ ಗೊತ್ತು ಜಾಯ್ದಾಪುರ ಬಂದಿದ್ದು ಒಪ್ಪಡಕ್ಕೆ ನೋಡಿದ್ದು ಲ್ಯಾಪ್ಟಾಪ್ ಎತ್ಕೊರ್ಲೆ ಬಂದಿದ್ದು ಎತ್ಕೊರಿಯರಿಂದ ಚೂರು ಎಡಿಟಿಂಗ್ ಮಾತ್ರ ಸ್ವಲ್ಪ ಮಲ್ತದ್ದು ಬುಡ್ರ ಹಾಕೊಂಡು ಪಕ್ಕ ಎಜುಕೇಷನ್ ಬೋರ್ಡ್ ಹಾಕೊಂಡು ಸೊ ಹಿಂಗೆ ಐತೆ ಬೆದೆಲ್ಲ ಪಕ್ಕ ರೀಸನ್ಸ್ ಆತಿ ಬೆದೆಲ್ಲ ಇದ್ದಂಚೆ ನಾವು ಸ್ವಲ್ಪ ತೋಟಗೆ ಬೋಂದಿಲ್ಲ ನಿಂತ ಚೂರು ಮಲ್ಲ ತೋಟ ಚಾಡಿಗೆ ಬೋಂದಿಲ್ಲ ನಡುತ್ತೊಂದು ಅಲ್ಲ ಈ ಕಡೆ ತಿಕ್ಕು ನಾವು ತೋಡು ಕರ್ಕೊಂಡು ಕಂಟಿನ್ಯೂ ಅವರು ತಿಕ್ಕೊಂಡು ಚೂರು ಗುಂಡಿ ಕೋಡೆದ ಜೋರು ಗಾಳಿ ಬರ್ಸಗ್ ಒಂಜಿ ಕಂಗ್ ಪೋತುಡು ಒಂಜತ್ತು ಸುಮಾರು ಅಲ್ಪ ಒಂಜಿ ರಡ್ಡ್
ಬೊಕ್ಕ ಅಲ್ಪ ಒಂಜಿ ಪೋತುಂಡು ಮೂಜಿ ಕಂಗು ಒಟ್ಟಿಗೆ ಪೋತುಂಡು ಒಳ್ಳಿದು. ಈ ವರ್ಷದ ಬರ್ಸೋದು ಸುಮಾರು ಕಂಗು ಪೋತುಂಡು. ಒಂದು ಸಾರಿನ 5 ಕಂಗು ಜಾಸ್ತಿ ಪೋತುಂಡು ಈ ಸರ್ತಿ. ಫುಲ್ ಲಾಸ್. ಒಂದು ಎಂಕಲಿನ ತೋಟ ಹಂಚಿದವು ಆ ಮಂಚಿ ಎಲ್ಲಿದ ಹಿಡಿದು ಹಂಚಿದೋಜಿನೋ ದೊಡ್ಡಪ್ಪನಕ್ನ ತೋಟ ಇದೆ ಎಂಕನ ತೋಟ ಫುಲ್ ಪಜಿರು ಬರ್ತದೆ ಮರ್ಸೂರು ದಾರ ಮರಿಯಲ್ಲಿ ಪಜ್ಜಿ ಜಾಸ್ತಿ ಹಾಕ್ಕೊಂಡು ನನಗೆ ಒಂದೊಂದು ಕೆರೆ ಇತ್ತು. ಕೆರೆನ ಮುಚ್ಚಿದುಂಡು ಅಂಡ ಮಣ್ಣು ಪಡೆದು ಮುಚ್ಚಿದ್ದಜ್ಜಿ ಇತ್ತ ಕಂಗು ಒಂದು ಮಾತ ಕಂಗು ಬೂರಿನ ಕಂಗು ಮಾತ ಕೊಣತ್ತದು ಬಾರ್ದನ ನಾನೊಂದೇ ಮುಚ್ಚಿನಂಚಿನ ಅಂಚ ಪೂರೊಂದಕ್ಕೆ ಬಾರ್ದು ಒಂಥರ ಬಯೋಡಿಗ್ರೇಡಬಲ್ ಸಬ್ಸ್ಟೆನ್ಸ್ ಅದ ಅಂಚದ್ರ ಒಂದು ದಿಸ್ ಅಂಡರ್ ಗೋಸ್ ಬಯೋಡಿಗ್ರೇಡೇಷನ್. ಸೊ ನಂಚನೆ ಗೊಬ್ಬರದ ಲೆಕ್ಕ ಹಾಕೊಂಡು ಪೈಪನ ಬರೀತ ಕಂಗ್ಲಿ ಮತ್ತು ಗೊಬ್ಬರ ಹಾಕೊಂಡು ಹೇಳ್ದಕ್ಕಂತ ಕ್ರಮ ಏನ್ಬೇಕು ಮಣ್ಣು ಬಾರ್ದು ಮುಚ್ಚಿಂಡ ಸೊ ಗೊಬ್ಬರನೇ ಹಾಕೊಂಡು ಅಂಚೆ ಪಾಡ್ತೇನೆ ಗುಂಡಿಗೆ. ಮುಲ್ಪೊಂಜಿ ಪಂಪ್ ತೊಜ್ಜುಂಟದ ಒಂದು ಎಲ್ಲಿ ಪುರಾತ್ ಅಪಾಗ ಏನೆಲ್ಲೇ ಪಂಪ್ ಶೆಡ್ ಅವು ಇದೆಲ್ಲ ಪಂಪ್ ಶೆಡ್ಡೆ ಒಂದು ಸಾಧಾರಣ ಸಮಯ ಉಂಟು ಏತು ಗೊತ್ತುಜ್ಜಿ ಏನೆಲ್ಲೇ ಪುಟ್ಟರ ತುಂಬಿ ಪಂಪ್ ಕೊಣತ್ತ ನಾವು ಇದು ರನ್ ಮನ್ಪುಜಿ ಎಲೆಕ್ಟ್ರಿಕ್ ಪಂಪ್ ಇತ್ತು ಇರ್ತಾರ ಬೋರ್ ಪಂಪ್ ಇರ್ತಾರೆ. ಈ ಪಂಪ್ ರನ್ ಮನ್ಪುಜಿ ಈ ಪಂಪ್ ಸಾಧಾರಣ ಏನು ಪುಟ್ಟರ ತುಂಬಿ ಇತ್ತು ನಂಚಿನ ಪಂಪ್ ಏತು ಬಂಡ ಸುಮಾರು 20 ವರ್ಷ ಜಾಸ್ತಿ ಆಂಡಿ ಈ ಪಂಪಿಗೆ. ಈ ಪಂಪನಿತ ರನ್ ಮಾಡ್ತದೆ ಅಲ್ಲಿ ಎಕಡ್ದಾವೆ ಕೆರೆ ಹಿಡ್ದು ಈಡೆಗೆ ಪೈಪ್ ಉಂಡು ಬಂಡ ಐಕ ಫುಟ್ಬಾಲ್ ದಿಕ್ಕದ ಕೆರೆക്ക് ಈ ಪಂಪುಂಡು ವಾಟರ್ ಸಕ್ ಮನ್ಪೈತುಂಡು ಇಂಕಲ್ನ ನಿತ್ಯ ಇಲ್ಲಿ ಪೊರ ಇಲ್ಲಡೆಗ್ಲ ಈ ಪಂಪುದ್ದು ನೀರು ಪೋದು ಪೂರ ತೋಟಕ್ಕೆ ಮಾತ್ರ ಈ ಪಂಪುದ್ದು ಸಪ್ಲೈ ಆಗುತ್ತೆ ನೀರು. ಬಟ್ ಎಲೆಕ್ಟ್ರಿಕ್ ಪಂಪ್ ಹತ್ತಿ ಬುಕ್ಕ ಒಂದು ಆತು ಯೂಸೇಜ್ ಪಂಡದು ಇಡ್ಲಿ ಒಂದು ಡೀಸೆಲ್ ಪಾಡ್ಪದನ್ನ ಸುಮಾರು ಸಮಯ ಆಡಿತ್ತು ಅಂಚನೆ ಇತ್ತ ಯೂಸ್ ಮನ್ಪನ ತರ ಒಟ್ಟಾರೆ ಉಂಡು ಪೂರ ಒಂದು ಪಂಪು. ಬಾರಿ ಸುಖುಂಡ್ಯ ನಮ್ಮ ಇತ್ತೆ ಒಂಜಿ ಎಲ್ಲಿ ಕಿಂಡಿ ಅಣೆಕಟ್ಟೆಗೆ ಬತ್ತು ರೀಚ್ ಆತ ತೂಂದಿಪ್ಪರು ಮಸ್ತ್ ನೀರುಂಡು ಬೆನ್ನವರಿ ದೊಡ್ಡಪ್ಪನವಾಗಿ ದಾಟಿ ಸೊ ಇತ್ತೆ ಎಂಕಲ್ ಇಲ್ಲದ ಎರ್ಕಡ್ ಇಪ್ಪು ಪಂಡ ಚೂರು ದೂರ ಉಂಡು 1/2 ಕಿಲೋಮೀಟರ್ ದೂರ ಇಪ್ಪು ನಂಚ ಕಿಂಡಿ ಅಣೆಕಟ್ಟು ಉಂಟು ಅಡೆಗೆ ಬತ್ತು ದೂರ ಇಪ್ಪರು ಮತ್ತ ನೀರು ಜೋರು ಬರ್ಸ ಬತ್ತದು ಗಮ್ಮತ್ತು ನೀರು ಆತುಂಡು ಅಂಚ ಸ್ವಲ್ಪ ಒಂದು ಎಂಕಲ್ ಇಲ್ಲದು 1/2 ಕಿಲೋಮೀಟರ್ ದೂರ ಉಂಟು ಇಡೀ ಮಡಂಜೋಡಿ ಮನ್ಪೇರಿ ಸ್ವಲ್ಪ ಅಲ್ಲ ಪಿರವಳು ತಗೊಂಡು ಆಗಲಿ ತಾರಾಯಿ ಬರ್ತನ ಜನ ತಾರಾಯಿ ಮುಲ್ಪನಿ ಈ ಜಾಗ ಹಿಡಿದು ಹಂಚಿದ ದಿಕ್ಕದಾರ್ರಿ ಆದರೆ ತಾರಾಯಿ ಬರ್ತನ ಅಲ್ಪ ತಾರಾಯಿ ಬರ್ತದು ಕಲೆಕ್ಟ್ ಮಾಡ್ತದು ಮಾರಿಯರ ಕಾಪುಂಡು ಅವು ಬೊಲ್ಲ ಬತ್ತಿನ ತಾರಾಯಿನ ಮಾತ್ರ ಕಲೆಕ್ಟ್ ಮಾಡ್ತೀವಿ. ಮುಲ್ಪೈತೆ ತೂಂದಿಪ್ಪರು ಅವ್ರು ಅಡ್ಡು ಒಟ್ಟದಲ್ಲೇ ಕೊಂಡದ ಗ್ಯಾಪ್ ಆಡೆಗೆ ಮರತ ಪಲಾಯಿ ಪಾಡ್ಬೇರಿ ಮಂಡ ಈ ಜಾಗೆಗ್ಲ ಈಡೆಗ್ಲ ಆಡೆಗ್ರ ರಡದಿಗೆ ಪಲಾಯಿ ಪಾಡ್ಬೇರಿ ಪಲಾಯಿ ಪಾಡ್ದು 2 ಗ್ಯಾಪ್ ಹೊರಿಪುಂಡು ಆ ಗ್ಯಾಪ್ಗೂ ಮಣ್ಣು ದಿಂಜಾಪುಂಡು ಒಂದು ಅರೆಗಲ ಟೈಮ್ ನೀರು ಮಾತು ಎರ್ಕವ್ರಾಗಿ ಮಸ್ತ್ ಯೂಸ್ ಆಪುಂಡು. ಇಂಚ ನೀರು ಎರ್ಕದು ತೋಡುದ ಸುದೆ ತೆರ್ಕೆ ತೋಟಕ್ಕೆ ಮಾತ್ರ ಮಸ್ತ್ ಲಾಭ ಆಪುಂಡು ಮನೆ ನೀರು ಇಜ್ಜಂದು ಇಪ್ಪನಾಗ ಇಂಚ ನೀರು ಎಕ್ಕಪ್ಪನಾರ ಮಸ್ತ್ ಲಾಭ ಆಪುಂಡು ಒಂದು ಮತ್ತೆ ಗೌರ್ಮೆಂಟ್ ಮತ್ತೆ ಕೊರು ನಾವು ಈ ಕಿಂಡಿಯನ್ನೇ ಕೊಟ್ಟು ಅದಕ್ಕೆ ಸಮಥಿಂಗ್ ನೀರಾವರಿ ಯೋಜನೆ ಬರ್ಪುಂಡು ಸಾಧಾರಣ 50 ಲಕ್ಷ ಮಟ್ಟ ಖರ್ಚಾದ ಇಪ್ಪುಂಡು ತೋಜುಂಡು ಸರಿ ಇದು ಗೊತ್ತು ಜೇತು ಖರ್ಚಾದ ನೋಡಿದ್ದು
ಮುಲ್ಪ ಆತ ತೂವೊಂದಿಪ್ಪರು ಮುಲು ಬೊಳ್ಳ ಬತ್ತದ ಮರ ಮಾತ ತಿಕ್ಕೊಂತುಂಡು ಬೊಕ್ಕ ಅಲ್ಪಂಜಿ ಮಲ್ಲ ಮರ ಒಂಜಿ ಮಗರ್ದು ಬಿಡ್ತುಂಡು ಅವೇ ಇಂದ ಬರೀಟಿ ಇತ್ತಿನಂಚಿ ನಾವು ಮಗರ್ದು ಬಿಡ್ತುಂಡು ಈಗ ಸೈಡ್ ಮಾತ ಸಿಮೆಂಟದ ಗೋಡೆ ಕಟ್ಟಿದೇರು ಇದು ಆದೊಂಜಿ 1 ವರ್ಷ 2 ವರ್ಷ ಅಂಡ ಅದು ಈ ನದಿ ಪೋದು ಸೀದಾ ನೇತ್ರಾವತಿ ನದಿಗೆ ನೀರ ಕಟ್ಟಿಡ ಬುದ್ಧ ಇರುಂಡು ಅಲ್ಪವೇ ನೇತ್ರಾವತಿ ಅಂಚಿ ಕೊಟ್ಟಿಗೆ ಹಾರ ಚಿಕ್ಕಮಗಳೂರು ಅಂಚಿ ಅಂಚಿದು ಬರ್ಪುಂಡು ಈ ನದಿ ಪೋದು ಅವೇ ನೇತ್ರಾವತಿ ಸೇರು ಅಲ್ಪ ಸೇರುಂಡು ಒಂದಕ್ಕೆ ಬ್ರಿಡ್ಜ್ ಒಂಜಿ ಉಪ್ಪಾರು ಸೇತುವೆ ಕುಡಾಲದಲ್ಪ ಅಲ್ಪ ಒಂಜಿ ಬ್ರಿಡ್ಜ್ ಉಂಡು ದ್ವೇ ನದಿಕ್ ಸುಮಾರು ಅಂಚಿ ಕೊಕ್ಕಡ ಆನ್ ಸೈಡ್ ಬರ್ಪುನ ಅಂಚಿನ ಒಂದು ಮಲ್ಲ ಎಲ್ಲಿ ತೋಡಿತ್ತೇನೆ ಬಂದಾಗ ಎಲ್ಲಿ ತೋಡು ಪುಟ ಸೇರ್ದು ಮಲ್ಲ ನದಿ ಆತುಂಡು ಇದು ಅಫಿಷಿಯಲ್ ಅದಲ್ಲ ಪುದರ್ ತೀರೋಡು ಯೋಚನೆ ಮಾಡ್ಕೊಂದಿಲ್ಲ ಬಟ್ ಗೊತ್ತು ಜಾಯ್ದ ಪುದರ್ ತೀಡ್ನ ಬಂಡಿದ್ದು ಈಗ ಉಪ್ಪಾರು ನದಿಯಿಂದ ಪನ್ಪುನ ಒಲೊಂಜಿ ಬದನೆ ದಿಕ್ಕುದುಂಡು ಎನ್ನ ದೊಡ್ಡಪ್ಪನ ಮಗಿಂದು ಕೊಲ್ಲೊಂತೆ ಉಪ್ಪ ಒಕ್ಕಲ್ಪಲ್ಲಿ ಅಲ್ಲೆಲ್ಲ ತೂ ಅಲ್ಲೇ ಪರಪ ತಿಕ್ಕಂಡವರಿಗೆ ಅಂಚಿನ ಬದನೇನಾ ಜಿಗುಜ್ಜೆ ಅಲ್ಲೇ ಯಾರಿಗೆ ಜಿಗುಜ್ಜೆ ದಿಕ್ಕಣಿತ್ತು ಜಿಗುಜ್ಜೆ ಅಂಚೆ ಮುಲ್ಪ ಸುಮಾರು ಜನ ಬರ್ಬೇಕೆಲ್ಲವು ಅಂಚೆ ಪತ್ತಿಯರಾಗ ಬಂಡಿದ್ದು ಅಂಚೆ 10 ಸಾವಿರ ಒಂಜಿ ಯಾರು ಬಂಡೇರು ಒಂಜಿ 200-300 ತಾರಾಯಿ ಮತ್ತು ಕೆಲ ಜನಕ್ಕೆ ಸಿಕ್ಕುದಿಂಡಿಗೆ ಒಂದು ತೋಟದ ತೂವೊಂದಿಪ್ಪರು ಒಂದು ಬೇತೊಂದು ಜನಕ್ಕೆ ಸೇರಿ ನಾವು ಅದೊಂದು ಪರ್ಮಿಷನ್ ಕೆತ್ತು ಈ ಅಣೆಕಟ್ಟ ಮಾತ್ರ ಮಲ್ಪುನ ಈ ಅಣೆಕಟ್ಟಿದಾರ ರೆಗ್ಯುಲರ್ ಮಸ್ತ್ ಯೂಸ್ಫುಲ್ ಆಪುಂಡು ತೋಟಗೆ ಕೃಷಿಗೆ ಬೊಕ್ಕ ಅಣೆಕಟ್ಟಗೆ ಹಿಡ್ದು ಪಂಪ್ ಮಲ್ಪರ ಆಪು ನೀರಿನ ಬೇರೆ ತೋಟಗೆ ಮಾತ್ರ ಮುಲ್ಪೊಂಜಿ ಬೆದ್ದು ಟೈಪ್ ದೈತು ಈ ಬ್ಯಾಂಬೂ ಟೈಪ್ದ ದೈತು ಒಂದಲ್ಲ ಅವು ಅವು ಬಿದ್ದಿರತ್ತೆ ಓಟೆದ ದೈಯಿಂದ ಬಂತೀರಿ ಇಂಕ್ಲ ಕರೆಕ್ಟಾಗಿ ದೈದ ಪುದರ್ ಗೊತ್ತಿಚ್ಚಿ ಅವು ದೈತಾಗಿ ಯೂಸ್ ಮಾಡ ಈ ಬುಟ್ಟಿ ಮಾತ ಮಡೆಪ್ಪೇರು ಬಟ್ಟಿ ಮಡೆಪ್ಪನ ಐಕ ಮಾತ ಯೂಸ್ ಹಾಕೊಂಡು ಏನು ಸಿಗುತ್ತದೆ ಇಟ್ಟು ಬಜ್ಜೆ ತೆಪ್ಪನ ಕಳೆ ಮಾತ ಅಂತೀರಿ ಬಿದ್ದಿಡ ಅವು ಮಾತ ಮಲ್ಪರ ಹಾಪುಜಿ ಒಂದು ಮಲ್ಪ ನಡೆದಾರ ಯೂಸ್ ಹಾಕೊಂಡು ದಾಯಿ ಕಳೆ ಮಾತ ಮಲ್ಪ ಜರ್ಬಂಡ ಸ್ಟ್ರಾಂಗ್ ಇಜ್ಜಿ ಮಸ್ತ್ ವೀಕ್ ಅವು ಮಸ್ತ್ ದಪ್ಪಲ ಹಾಪುಜಿ ಅಂಚದ್ರ ಕಳೆ ಮಲ್ಪರ ಹಾಪುಜಿ ಐಕ್ ಬಟ್ಟಿ ಮಡೆಪ್ಪನ ಅಂಚನೆ ಮಾತ ಯೂಸ್ ಹಾಕೊಂಡು When a reconnaissance, he captured the reconnaissance, but that is not a reconnaissance. So, ಅಲ್ಪ ತಾರಾಯಿ ಪತ್ತಿದ್ರೆ ಜನಕ್ಕೆ ಯಾರಿಗೆಲ್ಲ ಬಚ್ಚಿಂಡು ತಾರಾಯಿ ತಿಕ್ಕಿಜಿ ಮಾಡಿದ್ದು ಇತ್ತೆ ಯಾರು ಪಿದಾಡ್ ನಂದು ಪಿದಾಡೋದಿಲ್ಲೇರಿ ಬರ್ಸಲ್ಲ ಲೈಟ್ ಆದ ಬರ್ಸಲ್ಲ ಬರೋದು ಪಿರ ನೀರು ಹೊರಗಲ್ಪ ಕಡಿಮೆ ಉಂಡು ಬರಪ್ಪ ನೀರು ಜಾಸ್ತಿ ಬಂದಿದ್ದು ಉಂಡು ವರ್ಷ ಬತ್ತಿನ ಇರ್ತಾರ ಅಲ್ಲಿ ಬೆದಿರು ಮಾತ್ರ ತೋಚಿಲ್ಲ ಬೆದಿರು ಮಾತ್ರ ಬೊಲ್ಲ ಬರೋದುಂಟು ಇಲ್ಲಿ ಹೇಳಿ ಸೊ ಇನ್ನೇನು ಇಂಚಾನೆ ಬೊಳ್ಪುಗೂ ಚೂರು ಬೆಲೆ ಇರ್ತೇವೆ ಅಂಚೆ ಆಯ್ತು ಬರಿಯಾರಾಗಿ ಮತ್ತೆ ಬೈಯಾಗಿ ನಡ್ಕೊಂಡು ಬರ್ತೇನೆ ಇಲ್ಲದು ಚೂರು ದೂರ ಇಪ್ಪನ ಪನಿ ದೂರ ಇಪ್ಪನ ಇಲ್ಲ ಅದು ಅಂತ ಅದು ನಡೆದ ಪಾತ್ರೆ ಒಂದಿಲ್ಲ ಗಿಡ ಕೇಂಡೆ ಪಾತ್ರೆ ಬರ ಮಾರ ಪಾತ್ರೆ ಇರಲಿ ಅಂತ 2 ಜನಕ್ಕೆ ನಾಚಿಕೆ ಒಂದುಂಟು ಗೆಡ್ಡೆ ಒಂದು ಜಿಂಕ್ ಪಾತ್ರೆ ಹಾಕುಚ್ಚಿ ವಿಡಿಯೋ ಮನ್ ಕೊಡ್ಚಿ ಬೇರೆ ಪಾತ್ರೆ ಇಡ್ಚಿ ಬಂಡೀರಿ ಅಂಚ 2 ಪಾತ್ರೆ ಬಿಡ್ಚಿ 2 ಇನ್ಫಾರ್ಮೇಷನ್ ಕೆನ್ನ ಅಂಚ ಸೊ ಒಂದೇ ಇಂಚಿ ಅಂಚಿ ನಡ್ಕೊಂಡು ಹೋಗ್ನ ಅಂಚಿದ್ದು ಬರ್ಪುನ ಇಂಚಿಗೆ ನೋಡಿರ ಬತ್ತಿತ್ತು ಇಡೆಗೆ ಮುಲು ಮೀಲ್ಪುನ ಅದು ಪ್ಲ್ಯಾನ್ ಮಾಡಿಯ ಬಟ್ ಡ್ರೆಸ್ ಇಜ್ಜ ಸುಮಾರು ಜನ ಇರ್ತೀರಿ ಸುಮಾರು ಜನ ಫ್ರೆಂಡ್ಸ್ ಮಾತ್ರ ಬರ್ತಿರ್ತೀರಿ ಈಗ ಇನ್ನು ಮನದ ಚಿಕ್ಕಮ್ಮನಿಲ್ಲಾಡಿ ಪೋಯ್ ಬುಕ್ಕಾಗ್ಲಿ ಮನದಲ್ಲಿ ಆಟಿ ಅಮಾವಾಸ್ಯದಲ್ಲಿ ಈಡೆ ಬರ್ತಿದ್ದೆ ನೀರು ಮುಲು ಬರ್ತೀವಿ ಈಗ ಮೀನು ಹಿಡಿದಾರ ಅವಳು ಖುಷಿ ಆಗ್ತದೆ ಜಾಗಿ ಮಾತಾಡ್ಬೇಡ ಎಂಕ್ಲೆ ಏನು ಈಡೆ ಸೆಕೆಂಡ್ ಟೈಮ್ ಬರ್ಪ ಇಲ್ಲದ ಮಸ್ತ್ ಇರ್ಕೊಂಡು ಅಣ್ಣ ಈಡೆ ಬರ್ಪುನ ಸೆಕೆಂಡ್ ಟೈಮು ಎಂಗೆ ಗೊತ್ತಿದ್ದೆ ಮುಟ್ಟು ಇಂಚಿನ ಕಟ್ಟ ಉಂಡು ಮಾಡಿ ಮತ್ತೆ ಮಣಿ ಬತ್ತಿರ್ದಾರೆ ಗೊತ್ತಾಡು ಮುಲ ಇಂಚಿನ ಕಟ್ಟ ಉಂಡು ಮಣಿ ಪಾತ್ರೆ ಇತ್ತ ಮುಲೊಂದು ಮಲ್ಲ ರೆಸ್ಟೋರೆಂಟ್ ಮನ್ಪೋಲಿಯ ಇಂಜಿ ಮನ್ಪೋಲಿಯ ಒಂದು ಮನ್ಪೋಲಿಯ ಒಂದು ಅಪ್ಪನ ಜಾಗೆ ನಮ್ಮ ಆಗ್ತದೆ ಜನ ನಮ್ಮ ಆಗ್ತದೆ ಅಲ್ಲಿ ಜಾಗೆ ಏರೇ ಇರ್ ನಾವು ಜಂಡ ದರ್ಪ ನೀರು ಚೂರು ಜಾಸ್ತಿ ಯಾವುದುಂಟು ಅಲ್ಲೊಂದು ಕಲ್ಲು ಒಂದುಂಟು ಕಲ್ಲು ಇದು ನೀರು ಜಾಸ್ತಿ ಆಗ ಎತ್ತರ ಬರ್ತೇನೆ ನೀರು ಜಾಸ್ತಿ ಆಗಿದೆ ದರ್ಪ ಕಲ್ಲು ನೀರು ಜಾಸ್ತಿ ಆಗ್ತದೆ
ಉಣ್ವೆ ನದಿಗೆ ಎಂಕಲಂಜಿ ದುಂಬಾದ ಪನ ಇತ್ತೇರಿ ದುಂಬು ಹೆಂಗ್ ಗೊತ್ತಿಪ್ಪಲೆ ಕೊಡು ದುಂಬು ಒಂಜಿ ತುಂದಿತ್ತೇಂದು ಹೆಂಗ್ ಗೊತ್ತಿಪ್ಪಲೆ ಕೊಡು ದುಂಬು ಕೊಂಚ ಸಂಕದಲ್ಲಿ ಸಂಕ ಅಂಡ ರಡ್ಡು ಕಂಗು ಪಾಡಿದ್ದು ಮರಡದ ಮರಕ್ಕೆ ಜಾಯಿಂಟ್ ಮಲ್ತು ಕಟ್ಟಿದ್ದು ಸಗ್ಗಿ ಯಾವ್ದು ಕಟ್ಟಿದ್ದು ಇತ್ತುಂಡು ಇಲ್ಲಿ ಸಂಕದ ಲೆಕ್ಕ ಬಟ್ ಆ ಮರ ಪಾಡ್ನ ಒಂದು ಮೇಯ್ನ್ ಮರ ಉಂಟು ಮರನೇ ಬೊಲ್ಲಕ್ಕೆ ಉಂಟು ಕುಂಬಾದು ಬೊಲ್ಲಕ್ಕೆ ಉಂಟು ಎಡ್ದಕ್ಕ ಪಾಡ್ರ ಆಯ್ತು ಎಡ್ದಕ್ಕಿತ್ತೆ ಒಂದು ನ್ಯಾಷನಲ್ ಹೈವೇ ಮ್ಯಾಂಗ್ಳೂರು ನ್ಯಾಷನಲ್ ಹೈವೇಗೆ ಮಸ್ತ್ ಮುಟ್ಟ ಈ ತೋಡು ಕಡತ್ತೇನೆ ಕಣ ಇಲ್ಲ ಅದು ಒಂಜಿ ಜಸ್ಟ್ 2 ಕಿಲೋಮೀಟರ್ಸ್ ಇಪ್ಪಾತು ಜನ ಗೋಳಿ ತೊಟ್ಟಕ್ಕೆ ಸರ್ 5-6 ಕಿಲೋಮೀಟರ್ಗೆ ಇದು ಪೋಡು ಜನ ಕೊಕ್ಕಡಗ ಅಂತ ಪೇರೇಶಾಂತಿಗೆ ಅದು ಪೋಡು ಆಗ ಇದೊಂದು ಮಸ್ತ್ ಮುಟ್ಟೆ ಎಂಗ್ಲಿ ಗೋಳಿ ನೆಲ್ಲೆಡಿಗೆ 2 ಕಿಲೋಮೀಟರ್ ಇಪ್ಪು ಕೊಂಡ ಒಂದೇ ಕೊಂಚ ಸಂಕ ಮಲ್ಪೋಡು ಒಂದು ಎಂಕಲ್ಲ ಮತ್ತೆ ಮಾತೆಲ್ಲ ಮುಲ್ಪದಾಗ ಮಾತಿಗೆ ಪಣ ಒಂದಿಲ್ಲ ಸಂಕ ಆವಡು ಜನ ಬಂಗ ಉಂಡು ಅಂತ ಮಸ್ತ್ ಯೂಸ್ ಹಾಕೊಂಡು ಮಾತೆರಿಗಿಲ್ಲ ಅಂಚಿ ಪಟ್ಟೂರು ಬಟ್ಟರ ಮೇಲೆ ಅಂಚಿ ಬರ್ಪಲ ಜನಕ್ಕಳಿಗೆ ಮಸ್ತ್ ಯೂಸ್ಫುಲ್ ಹಾಕೊಂಡು ಸೊ ಯಾವ್ದು ಪಡ ಹಾಕುಜಿ ಪನ್ಪ ಓಟುಗ ನಂಗೆ ಮತ್ತೆ ಬರ್ಪೇವು ಓಟು ಅವನ್ನ ಎಂಕೆಲ್ಲ ಓಟು ಬಾಡ್ಲೆನ್ನ ಹೆಂಚಿ ಕೊರ್ಲೆನ್ನ ಅಂದು ಯಾಕೆ ಅನ್ಪನ ಎಂಕಲ್ಲ ಅವು ಬರ್ಪ ಎಂಕಲ್ಲ ಅಂಚಿ ಇಂಚ ಅದು ಮಸ್ತ್ ಕೊರೊಡೊಂದಕ್ಕೆ ಏನು ಅವ ಪನ್ಪೇರು ಪಂಡದು ಈ ಎಂಕಲ್ಲ ಮಂಗೆ ಅನ್ಪೇರು ಅವ ಪಂಡದು ಅಂಚ ಓಲ್ ಆಪಣ ದೋಜಿಜಿ ಸೊ ಇಂಚಿನ ಅಂಡೊಂಜಿ ಎಂಕಲ್ಲ ಆಸೆ ಈ ಡೈರಿ ಸಹ ಹೆಡ್ ಎತ್ತೇಳಿ ಅಂಡ ಸ್ವಲ್ಪ ಎಜುಕೇಷನ್ಗೆ ಸುಮ್ಮ ಮಸ್ತ್ ಹೋಗ್ಲು ಮಾತ ಪೋಪೇರು ಇಲ್ಲೇಡಿಗೆ ಅಂಚಿ ಬೆತ್ತನಿ ಸ್ಕೂಲಿಗೂ ಸೈಂಟ್ ಜಾರ್ಜ್ಗೆ ಅವಡು ಅಂಚೆ ಎಪ್ಪನಾಗ ಮಸ್ತ್ ಮುಟ್ಟ ಏನು ಹೇಳ್ತಾರ ಇಂಚ ಒಂದು ಸಂಖ್ಯೆ ಎತ್ತನೆ ಮಸ್ತ್ ಎಡ್ಡೆ ಎತ್ತಿಂಡಿ ಇವಾಗ ಅಂಡ ತೂಗುಸುತ್ತೆಲ್ಲ ಓಕೆ ತೂಗುಸಂಡ 1 ವೀಲ್ 2 ವೀಲ್ ಗಾಡಿ ಪೋಪುಂಡು ಐಕೆ ಸರ್ ಸುಮಾರು ಖರ್ಚು ಹಾಕೊಂಡು 70-80 ಲಕ್ಷ ಮಟ್ಟ ಖರ್ಚು ಹಾಪು ನಾ 80 ಲಕ್ಷ ಪಾಡು ಹಿಡಿದು ಸಂಖ್ಯೆನೆ ಮಲ್ತಂಡ ಮಸ್ತ್ 4 ವೀಲ್ ಪೋಪನ ಅಂಚ ಹಾಪುನದ ಅಂಚಂತ ನಾವು ಎಡ್ಡೆಯಿಂದ ಹಾಕೊಂಡು ಸೊ ಇರಣ್ಣ ಸರ್ಕಾರಕ್ಕೆ ರಿಪೇರಿಂದ ಎಡ್ಡೆ ಎತ್ತಿಂದು ಎಂಕಲ್ಲ ಪನ್ನೊಂದಿಲ್ಲ ಆವಡು ಬಂದಿದ್ದು ಆಪುಣದವ್ರು ಆಂಡು ಅವು ಆಯ್ತು ಗೊತ್ತಿದೆ ಆಯ್ತು ಅಂಚೆ